ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಕಾರಡ್ ಕುಲ್ದೆ ಕಾರಡ್ ದಾಯ ಕುಲ್ದೆ ಪಂಡ ಸದ್ಯಗಿತ್ತೆ ನಿಕುಲ್ ಪೇಂಟ್ ಇದೆ ಒಂಜಿ ವ್ಯೂ ತೂ ಇರತ್ತೆ ಯಾನೊಂಜಿ ಬೇತೆ ಊರಿಗೆ ಬೈದೆ ಓ ಊರಿಗೆ ಪಂಡ ವೇಣೂರಿಗೆ ಬೈದೈತೆ ಸದ್ಯಕ್ಕೆ ತೀರ್ಥ ಪೇಂಟೆಡ್ ಉಲ್ಲೆ ಬೊಕ್ಕ ನೆಕ್ಸ್ಟ್ ತೀರ್ಥ ಪೇಂಟೆ ಅದು ಮಿತ್ತ ಪೇಂಟೆ ಅದು ನಾನು ಒಂಚೂರು ದೂರ ಪೂರ ಪೋಯರೆ ಉಂಡು ಪಂಡ ಮಸ್ತ್ ಉಲ್ಲ ಇತ್ತು. ವೇಣೂರಿಗೆ ಬೈದೆ ನಾನು. ಸೊ ವೇಣೂರಿಗೂ ಎನ್ನ ಮಾಮನ ಎಲ್ಲಕ್ಕೆ ಬೈದೆ, ಎನ್ನ ಅಜ್ಜಿನ ಎಲ್ಲಕ್ಕೆ ಬೈದೆ, ಎನ್ನ ಅಮ್ಮ ಪುಟ್ಟದು ಮಲ್ಲ ತಿನ್ನೊಂಚಿನ ಊರು ಎನ್ನ ಅಮ್ಮನ ಊರಿಗೆ ಬೈದೆ. ಐ ಆಮ್ ಸೋ ಹ್ಯಾಪಿ. ಇನ್ನು ಇದಾದ ಸ್ಪೆಷಲ್ ಉಂಡು ಪಂಡ ವೀಡಿಯೋ ತಗೊಂಡು ಪೋಲೆ ನಿಕಲೆಗ್ ಗೊತ್ತಾಪುಂಡು. ಸೊ ಸದ್ಯಗಿತ್ತೆ ವೇಣೂರುಡುಲ್ಲೆ ಮೂಲ ಒಂಜಿ ಎಲ್ಲಿಯ ಬ್ರೇಕ್ ದಾದಾಂಡಲ ಒಂಜಿ ಜ್ಯೂಸ ಅಥವಾ ದಾದಾಂಡಲ ಚಿಪ್ಸ ಅಥವಾ ಏನ ಹಸ್ಬೆಂಡ್ ಬ್ರೇಕ್ಫಾಸ್ಟ್ ಆತುಜಿ ಎಂಕ್ ಬ್ರೇಕ್ಫಾಸ್ಟ್ ಯಾನು 2 ದೋಸೆ ತಿಂದೆ ಬೈದೆ ನಮ್ಮ ಮಗೆಲ್ಲ ತಿಂತೆ 6 ತಿಂತಿಜೀರಿ. ಸೊ ಅಂಚಾದ ಅಲ್ಪ ಒಂಜಿ ಹೋಟೆಲ್ ತೂ ಇರುತ್ತೆ ಹೋಟೆಲ್ ಜಿನ ಪ್ರಸಾದ್ ಪನ್ಪುನ ಹೋಟೆಲ್ ಅಲ್ಪ ಪೋದು ದಾದನ ತಿನ್ನರೆಗ್ ಒಂದು ಪೋಯಿರಿ ಅರಿಗೆ ಬಡ ಒಂದೊಂದಕ್ಕೆ ಬೊಕ್ಕ ಕುಜಲ್ ದಾಯ ಬಿಡ್ತೆ ಪಂಡ ಕಾಂಡೆ ತರೆಕ್ ಮೀದ್ ಬೈದಿನತೆ. ಸೊ ಅಂಚ ಡ್ರೈ ಅವಡಂದು ಕಾರಡ್ ಕುಲ್ನಾಗ ಒಂಚೂರು ಅಂಚೆನೆ ಕುಜಲ್ ಓಪನ್ ಹೇರ್ ಬಿಡ್ತು ಬೈದಿನಿ ಡ್ರೈ ಆವೊಂದುಂಡು ಡ್ರೈ ಆತುಂಡು ಆಲ್ಮೋಸ್ಟ್ ನಾನು ಒಂಚೂರು ಕುಜಲ್ ಮುಲ್ಪ ಒಂಚೂರು ಉಲಾಯ್ಲಡುಂತೆ ಆತು ಡ್ರೈ ಆತುಜಿ. ಸೊ ಬಲೆ ಏನಿತ್ತು ವಿಡಿಯೋನು ಶುರು ಮನ್ಪುಗ ಸದ್ಯಗೆ ನಾನು ಒಂಜಿ ಸಿಂಪಲ್ ಆದ ಕುರ್ತಾ ಪಾಡ್ದೆ ಜಸ್ಟ್ ಏನು ಅಪ್ಡೇಟ್ ಯಾನು ಕುರ್ತಾ ಪಾಡ್ದೇನ ಅದು ತೋಜೊಂದುಂಡತ್ತೆ ನಿಕಲೆಗೆ. ತನೀಶ್ನ ಎಡ್ಡೆ ನಿದ್ರೆ ಆಡ್ ಒಕ್ಕ ತನೀಶಿನಿ ಶಾಲೆಗೆ ಚಕ್ಕರ್ ಹಾಕಿದ್ದಾನೆ ಬರರೆ ಉಂಡತ್ತೆ ಆಯ್ನ್ ಬುರ್ದು ಬರ್ರೆ ಆ ಪೂಜಿ ಪಂಡ ಇಂಕುಲ್ ಪೋನಾಗ ಲೇಟ್ ಆಂಡ ಸ್ಕೂಲ್ ಉಡ್ದು ಪೂರ ಬತ್ತಿ ಬೊಕ್ಕ ಆಯ್ನ ಪೂರ ಪಂಡ ಸರಿ ಆಪುಜ ಆಯ್ನ್ ಬುಡ್ದು ಬರ್ರೆ ಅಂಚೆನಿ ಶಾಲೆಗೆ ರಜೆ ಪಾಡ್ದೆ ಆಯ್ನ್ ಲಕ್ಕುನೊಂದುಲೆ ಬೊಕ್ಕ ಎಂಕುಲೆ ಇರ್ವೇರೆ ಪೂರ್ಣ ಎತ್ತಾ ವರ್ಷ ಆಯ್ ಬೊಕ್ಕ ಬರೋದು ಪೂರ್ ಮೇ ಬಿ 4 years ಅದನ ಆತನ ಅಂದ್ 4 or 5 years ಯಾನ್ ಬರಂದೆ. ಸೊ ಅಂಚಾಯಿನಿ ಪೋಪುನತ ಅಪರೂಪ ಗೊರ ಪೋನಾಗ ಆಯ್ಲ ಬರಡು ಅಂದ್ ಫೀಲ್ ಆಂಡ್ ಅಮ್ಮ ಪುಟ್ಟದು ಮಲ್ಲಾತಿನ ಅಂಚಿನ ಊರು ಎಂಕು ಈ ಊರಿಗೆ ಬರೋಂದುಲ್ಲೆ ಏತ ವರ್ಷ ಆಯ್ಬೊಕ್ಕ ಪೋಂದುಲ್ಲೆ ಪನ್ಪುನ ಖುಷಿ ಮಸ್ತ್ ಉಂಡು. ಸೊ ಪಿರೋಂಜಿ ಫ್ಯಾಮಿಲಿ ವ್ಲಾಗ್ ಆದಪ್ಪುಡು. ಸೊ ಲೆಟ್ಸ್ ಬಿಗಿನ್ ದ ವ್ಲಾಗ್ ಟುಡೇಸ್ ವ್ಲಾಗ್ ಆತ ಬಲೆ. ಐ ಯು ಆಲ್ಸೋ ಹ್ಯಾಪಿ ತಿನ್ನರೆ ಬೋಡೆದಾಲ ಜ್ಯೂಸ್ಲ ಚಿಪ್ಸ್ಲ ಚಿಂಗಮ್ಲ ಡ್ಯಾಡ ಬರ್ಪೇರಿತ್ತೆ ಬತ್ತಿ ಬೊಕ್ಕ ಪೋದ್ದೆತೊಲ್ಲೆ ಆರ್ ಇರೇನು ಲಕ್ಕ ಇರಿ ಲಕ್ಕಿ ಜರು. ಹೋ ಆ್ಯಕ್ಚುಲಿ ಸಾರಿ ಯಾನ್ ಬರನೆ ಮಸ್ತ್ ವರ್ಷ ಅಣ್ಣ ಅನ್ಪಂಡೆ ಬೈ ಮಿಸ್ಟೇಕ್. ಆ್ಯಕ್ಚುಲಿ ಲಾಸ್ಟ್ ಇಯರ್ ಬೈದಿತ್ತೆ ಯಾನು ಬೂತೋಗಿತ್ತನತ್ತೆ ಅಪ್ಪಾಗ ಬೈದಿತ್ತೆ ಇಂಕ ಸಡನ್ಲಿ ನೆನಪಾಯ್ಜಿ. ಸೊ ಇದು ಕರೆಕ್ಟ್ ಮಲ್ತೊಂದು ಏನೋ ಮಿಸ್ಟೇಕ್ನು ಫೈನಲಿ ಎಂಕುಲ್ ಬತ್ತದ ರೀಚ್ ಆಯ ಎಂಕುಲ್ ಮಾತು ಫ್ಯಾಮಿಲಿ ಮೆಂಬರ್ಸ್ ದಕ್ಕುಲು ಇಟ್ಸ್ ಅ ಬಿಗ್ ಫ್ಯಾಮಿಲಿ ಆ್ಯಕ್ಚುಲಿ ಪ್ರತಿ ವರ್ಷ ಮೀಟ್ ಆವಂದಿತ್ತೀನಿ ಮೂಲೆ ವೇಣೂರುಡು ಪೆತ್ತ ಪೆತ್ತ ಇಜ್ಜಿ ಪೆತ್ತಲೆ ನಂಚಿ ಕಡಪ್ಪೇರತ್ತ ಪೆತ್ತ ಇಜ್ಜಿ ಬೊಕ್ಕತು ಅಲ್ಲ ಅವಳು ಕಟ್ಟುದಿರು ಪೆತ್ತ ಎವ್ರಿಥಿಂಗ್ ಈಸ್ ನೀಟ್ಲಿ ಅರೇಂಜ್ಡ್. ಮೂಲ್ ಬತ್ತಿನಕುಲ್ ಪೂರ ಬ್ರೇಕ್ಫಾಸ್ಟ್ ಮಲ್ತೊಂದುಲ್ಲೇರು ಎನ್ನಲ ತನಿಷ್ನಲ ಇಲ್ಲಡಾತನು ಮೇರು ಅಲ್ಪ ಹೋಟೆಲ್ ಜೊತೆ ತಿಂಡೇರು ನಿಕ್ಕಲಿಗೆ ಗೊತ್ತುಂಡು ಬಟ್ ಆಂಡಲ ಯಾನು ಎರೆಗ್ಲ ಬೇಜಾರ ಅವರೇ ಬಲ್ಲಿ ಅಂದು ತನಿಷಿಗೆ ಫೋರ್ಸ್ ಮಲ್ತದು ಒಂಜೆ ಇಡ್ಲಿ ತಿನ್ಪಾಯೆ ಬೊಕ್ಕ ಮೂಲು ಪೂರ ತಯಾರಿ ನಡತೊಂದುಂಡು ಮಧ್ಯಾಹ್ನದ ವನಸಿಗೆ ಪ್ರಿಪ್ರೇಷನ್ ಆವೊಂದುಂಡು ದಾದ ವಿಶೇಷ ಉಂಡು ಇನಿ ಅಂಕೇಂಟ ಮೂಲು ಜಾಗಿಡು ನಾಗ ಉಂಡು. ಸೊ ಆರ್ನ ಪುನಃ ಪ್ರತಿಷ್ಠಾಪನೆ ಆವೊಂದುಂಡು. ಸೊ ಅಂಚಾದು ಇದು ಮಾತು ಕಾರ್ಯಕ್ರಮ. ಪೂಜೆ ನನ್ನೆಲ್ಲ ಆವೊಂದುಂಡು ಬಟ್ ಯಾನ್ ಇನ್ ಬಿಟ್ವೀನ್ ಗಡಿ ಗಡಿ ಲಕ್ಕದು ಸುತ್ತಮುತ್ತ ಪೂರ ಎಂಚ ಉಂಡು ಅಂದು ನಿಕಲೆಗೋಸ್ಕರ ನೀಟ್ಲಿ ಕ್ಯಾಪ್ಚರ್ ಮಾಡ್ತಿದ್ದು ಶೇರ್ ಮಾಡ್ತದಲ್ಲೇ. ಹೋಪ್ ಯು ಲೈಕ್ ಇಟ್.
ಅಂದ್ ಯಾನ್ ತೂದಿತ್ತೆ ಗ್ರೂಪ್ ಮಹೇಶ್ ಅಣ್ಣ ಪಾಡೊಂದಿತ್ತೇರು This is Goovelu nikleg onji interesting vishaya panpe dade gottunde ee Goovel gonji balbuddu net onji kodapana neer depodu panpunase mastu ವರ್ಷಡ್ದಿಂಚಿ ಉಂಡು ಅಮ್ಮ ಅಂತೂ ಬುಡ್ತುಜೇರು ಒಕ ಇತ್ತೆ ಅಂಡ್ ಟ್ರೈ ಮಲ್ಪರೆ ಪೋತುಜಿ ಪಡು ಬಿದ್ರಿಡ್ಲ ಗೂವೆಲ್ ಉಂಡು ಐತ ನೀರು ಯಾನ್ ದೇಯ್ದೆ ದಾಯ್ ಗೊತ್ತುಂಡೆ ಅವು ಕಲ್ ಕಟ್ಟುದಿರತ್ತೆ ಅವು ಹೈಟ್ ಉಂಡು ಪೋಡಿಗೆ ಎತ್ತುಜಿ ಅಮ್ಮಗ ಒಂದು ನೆಲಟ್ಟುಂಡು ಪುಳ್ಕ ಮಿನಿ ಬೂರುಂಡೈನ ಜೋಕುಲಂದು ಪೋಡಿಗೆ ಮುಲ್ ರಡ್ಡು ಗೂವೆಲ್ ಉಂಡು ಒಂಜಿ ತೋಟಡುಂಡು ಸ್ವೀಟ್ ಬೋಂಡ ಬರ್ಲಿಯೇ ಈತ ಸ್ವೀಟ್ ಬೋಂಡ ಪರ್ತಾರ ಬೋಡಾ ಬೊಂಡದ ನೀರ್ ಸ್ವೀಟ್ ನನ್ನ ಬಾವೆನ್ ಚುಪ್ಪು ಓಯಿಲ್ಲದ ಬಾಕಿದ್ದ ಎಂಟ್ರೆನ್ಸ್ ಒಂದು ಸಾನಕ್ ಪೋಪುನ ಎಂಟ್ರೆನ್ಸ್ ನೀರು ಸ್ವೀಟ್ ಇತ್ತು ಬೊಂಡದ ಅಂಚನ ಬಾವೆನ್ ಚುಪ್ಪು ಐರ್ದುಲ ಸ್ವೀಟ್ ಉಪ್ಪು ತಿಂತೂಲೆ ಇಲ್ಲದ ಪಿದಾಯ್ ಬತ್ತನ ಪಿರೋಂಜಿ ಸಾನ ಉಂಡು ಸಾವೆಲ್ಲ ನಿಕಲಿಗೆ ಅಂತ ತುಚ್ ಪಾಂದುಲ್ಲೆ ಪ್ರಸಾದ ಪೂರದ ತಂದು ಜನಕುಲ್ ಪೂರ ಐತೆ ಸೀದಾ ಮನಸ್ಸಿಗೆ ಬರ್ಪೇರು ಸೊ ಅನ್ಶಾದು ನೀಟ್ ಅದು ಟೇಬಲ್ ಚೇರ್ ಪೂರ ಅರೇಂಜ್ ಮಂತಂದು ಲೇರು ಇಂಟ್ರೆಸ್ಟಿಂಗ್ ವಿಷಯದಾದೆ ಗೊತ್ತುನೆ ಇತ್ತೆ ಮೇರುಲ್ಲಿರತ್ತೆ ಆ ರೀತಿ ರಬ್ಬರ್ ಎಂಚ ಮಲ್ಪುನೊಂದು ನೀಟ್ ಅದು ನಮಕ್ ಎಕ್ಸ್ಪ್ಲೇನ್ ಮನ್ಫೇರು ಸೊ ಕೇನ್ಗ ಬಲೆ ಪಲ್ಲೆ ಈತು ಪೂರ ಉಂಡು ಒಂದು ರಬ್ಬರ್ ಮಲ್ಪುನ ಎಂಚ ಮಲ್ಪುನಿ ರಬ್ಬರ್ ಪಲ್ಲೆ ರಬ್ಬರ್ ಟ್ರೈ ಮಾಡ್ನ ಪೇರು ಒಂಜು ದಿನ ಇಡೀ ದೀಪರ ಟ್ರೇಟ್ ಗಂಟೆ ಅವಡು ಗಟ್ಟಿ ಅವಡು ಗಟ್ಟಿ ಆಗ ನೆಕ್ಸ್ಟ್ ಮಾಡೋದು 4 ಸತಿ ಮಾಡ್ರು ನೆಟ್ಟು 4 ಸತಿ ಆಗ ಪಿರ ನೇಕ್ ಪಾಡೋಡು ಒಂದು ಊರಾನಿ ಆ ಶೀಟ್ ಒಂಜಿ ಅಚ್ಚು ಬರ್ಪುನತೆ ಅವ್ ನೇಟತೆ ಬತ್ತಿ ಬೊಕ್ಕ ಐದೊಕ್ಕ ಸಿಗಿಡಿ ಇದು ಹೌದದೆ ದುಂಬುಡ್ದಿನ ಪಾಡಿಯೊಕ್ಕ ನೆಟ್ಟುವ ಐದೊಕ್ಕ ನುಂಗುದು ಈ ಟೈಪು ಓಕೆನಾ ಇಷ್ಟೇ ಸ್ಟೋರಿ ಇಷ್ಟೇಯಾ ಎಂತ ನೀವು ಅಲ್ಲಿ ಮರಕ್ಕೆ ಯಾಕೆ ಹಾಕುದು ಒಣಗ್ಲಿಕ್ಕೆ ಅದು ಒಣಗ್ಲಿಕ್ಕೆ ಬಿಸಿಲಲ್ಲಿ ಒಣಗಿದ ಮೇಲೆ ಒಂಜಿ ನಿಮಿಷ ನೇಟ್ ದೆತ್ತದ ಅಚ್ಚು ದೆತ್ತದು ದೊಂಬುಡ್ ನುಂಗವ ಒಂಜಿ ರತ್ತಿನ ಮಾಡುದು ಅಂಚ ಬರುಡು ಅಲ್ಲ ಈ ಟೈಪ್ ಬರ್ಕೊಂಡು ದೊಂಬು ವಾಯ್ನಾಗ ಐದೊಕ್ಕ ಸಿಗಿಡಿ ಬರುಡು ಸಿಗಿಡಿ ಅವು ಕಲರ್ ಹಾಪುಂಡೆ ಬೊಕ್ಕ ಅವೇನ್ ಈ ಕಲರ್ ಬರ್ಕೊಂಡು ಅವೇನ್ ಬೊಕ್ಕ ಮಾರುನೆ ಐದೊಕ್ಕ ಮಾರುನ ಒಂದು ಒಂಜಿ ಶೀಟ್ಗೆ ಎತ್ತು ಒಂಜಿ ಸೀಟ್ ಆಯ್ತು ಕೆಜಿ ಲೆಕ್ಕ 8 ಕೆಜಿ 140 1 ಕೆಜಿಗೆ 140 ಅತ್ತೆ ಆ 1 ಕೆಜಿ ಏತು ತಿಕ್ಕು ಸುಮಾರು ಶೀಟ್ 1 ಕೆಜಿಗೆ ಒಂಜಿ ಸೀಟ್ 600 ಗ್ರಾಮ್ಸ್ ಕೆಜಿ
ಥ್ಯಾಂಕ್ ಯು ಸೋ ಮಚ್. ಇರಲ್ಲ ತೂಲೆ ಅವೆ ಎಲ್ಲ ಬರ್ಪಾರಿ ಫುಲ್ ಫೇಮಸ್ ಯೂಟ್ಯೂಬ್ ಎನ್ನದಾದ ಮನ್ಪುನು ಈರು ಎನ್ನ ಚಾನಲ್ ಪೋಲೆ ಒಂಚೂಲೆ ಅಂದೆಪ್ಪೆ ನೇಟ್ ಕನಪುನ್ ಪೂರ ರಬ್ಬರ್ದ ಲಿಕ್ವಿಡ್ ಎಲ್ಲ ಅನ್ ಪೋಪೆ ಇನ್ನೇ ಪೋಪೆ ಅಲ್ಲಿ ಒಂದು ಗಾಂಧಾರಿ ಮೆಣಸು ಓಲುಂಡು ಗಾಂಧಾರಿ ಮೆಣಸು ಅಂದ್ರೆ ಆತು ಪವರ್ ಎಂಚಿನ ಈ ಮುಂಚಿಡ ಆತು ಖಾರ ಗಾಂಧಾರಿ ಮೆಣಸು ಡಿಯರು ನೆನ್ ಪಾಟೆಡ್ ನಡುಂಡು ಆಪುಜೆ ಎಂಚಾಯ್ನ ಕಣ್ಣು ಖಾರ ಅವ ಮುಟ್ಟುದು ಗಾಂಧಾರಿ ಮೆಣಸು ಎಂಕೆ ಗೊತ್ತುಜ್ಜಿ ಮುಲುಕು ಎಸ್ ಸಬ್ಸ್ಕ್ರೈಬ್ ಯಾನೇ ಮಲ್ತದೆ ಎಂಕೊಂಜಿ ಹೊಸ ಸಬ್ಸ್ಕ್ರೈಬರ್ ತಿಕ್ಕಿರಿ ವೆಲ್ಕಮ್ ಟು ಮೈ ಫ್ಯಾಮಿಲಿ ಓರಿ ಮಾತ್ರ ಆಡಾಯ್ನಿ ಪೋಯಿ ಅಂಚಿ ಪೂಜೆ ದಂಚಿ ಆಯ್ತಕ್ಕೆ ಬಿಟ್ಟು ಹೆಂಗ್ ಗೊತ್ತುಜ್ಜಿ ಬಾಲೆ ಹೆಂಗ್ ಅಂದು ಮಾತ್ರ ಹೆಂಗ್ ದಾದ ಅನ್ಪುರ ಗೊತ್ತುಜ್ಜಿ ಬಾಲೆ ದಾದಾನ ಪಟ್ಟ ಹೋಯ್ತಾ ಗವರ್ಮೆಂಟ್ ದ ಸಬ್ಸಿಡಿದ ಪೆಟ್ಟಾನೆ ಓಕೆ ರಬ್ಬೋದ ಶೀಟ್ ಅಂತಚ್ಪಾವೆ ಅಲ್ಲಿ ಅಲ್ಪ ನುಂಗರೆ ಪೂರ ಪಾಡ್ದಿರು ರಬ್ಬರ್ ಶೀಟ್ಸ್ ಲೆಟ್ ಮೀ ಝೂಮ್ ಜನರೇಟರ್ದ ಶಬ್ದ ಒಂದುಂಡು ಅಲೆಯ ಕಂಜಿ ಉಂಡು ಮೂಲು ಅಲಬಾಲೆ ಕಂಜಿ ಚಿಕ್ಕು ಬಾಬಾ ಹಾಯ್ ಪೆಟ್ಟಿಗೆ ಹಾಯ್ ಪನ್ನೊಂದುಲ್ಲೆ ಬಾಯ್ ಸುತ್ತ ಬರೀ ಕಾಡು ಆಚೆಲ್ಲ ಬರೀ ಕಾಡು ಉಂಟಾಯ್ತಾ ಇಲ್ಲಿ ಮಾತ್ರ ಸ್ವಲ್ಪ ಮರ ಎಲ್ಲ ಕಡ್ದು ಹೀಗೆ ಆಗಿದೆ 3 ಇಂಚನೇ ಇರ್ತೀನಿ ನಾನು 9 ಇಂಚ ಅಂಚೆ ಪೂರ ಕಾಡು ಓಕೆ ನಾವೆತ್ ಸ್ಟೋರಿ ಟೈಮ್ ದಾದ ಸ್ಟೋರಿ ಪಂಡ ಮೂಲಲೆ ಸಮಾಧಿ ಪೂರ ಉಂಡು ಎಂಕುಲು ಎಲ್ಲಿಯೋಡು ಪುನಗ ನೇತ ಕೈತಲ್ ಪೂರ ಬರೋಂದಿತ್ತಿರ ಮಸ್ತ್ ಪೋಡಿಗೆ ಆವಂದಿತ್ತಿನ ಬಟ್ ಇತ್ತೆ ತುಲೆ ಅಭ್ಯಾಸ ಉಂಡು ಮುಲ್ಪ ಪೂರ ಬರ್ತದೆ ಬೊಕ್ಕ ಅಂಚಿ ಪೂರ ಫುಲ್ ಕಾಡು ಉಂಡಾವೆ ಮೂಲ ಬ್ಯಾಕ್ ಸೈಡ್ ತೋಜುಂಡತೆ ಅಲ್ಪ ಪೂರ ಮರ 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 ಆಯ್ತೋಲ ಎಲ್ಲ ಪೋಂದಿತ್ತ ಎಂಕುಲು ಸಮ್ಮರ್ ಹಾಲಿಡೇಸ್ ಪೂರ ಬಂದಾಗ ಫುಲ್ ಕಾಡು ಪೂರ ತಿರ್ಗೊಂದಿತ್ತ ಬೊಕ್ಕ ಕೆಲವೊಂಜಿ ಅಲ್ಪ ಆ ಸೈಡ್ ಒಂಜಿ ನೀರು ತಗೊಂಡು ಬೊಕ್ಕ ಈ ಸೈಡ್ ಪೋನಾಗಲ್ಲ ಒಂಜಿ ಎಲ್ಲಿಯ ವಾಟರ್ ಫಾಲ್ ಬರ್ಸದ ಪಕ್ಕ ಹೋಗ್ಕೊಂಡು ಅಲ್ಪ ಪೂರ ಸರಿ ಗೊಬ್ಬುದು ಬರೋಂದಿತ್ತ ಬೊಕ್ಕ ನಮ್ಮಲ್ಲಿ ಅಜ್ಜಿಗೆ ಒಂಜಿ ಕತೆ ಪನ್ನೊಂದಿತ್ತೆ ದಾದ ಪಂಡ 16 ಗಂಟೆ ತುಲೈ ಬರೋಡು 16 ಗಂಟೆ ಬೊಕ್ಕ ಮರಟು ಬ್ರಹ್ಮರಕ್ಕ ಸೆಪ್ಪೆ ನಾವು ಸತ್ಯನ ಸುಲೈ ನಿಂತಲ್ಲ ಗೊತ್ತು ಅಂತ ಬೇಗ ಬರೋಂದಿತ್ತ ಸೊ ಒಂದು ಎಂಕಲ್ಲ ಸ್ಟೋರಿ ಸ್ವೀಟ್ ಆಯ್ನ ಮೆಮೊರೀಸ್ ಉಂಡು ಎವ್ರಿ ಇಯರ್ ಎಂಕುಲು ಸಮ್ಮರ್ ಹಾಲಿಡೇಸ್ ಸಿಕ್ಕಿ ಕೂಡಲೇ ಮಾತೆಲ್ಲ ಬರೋಂದಿತ್ತೇರೆ ಎಂಕಲ್ಲ ಒಂಜಿ ಮಲ್ಲ ಫ್ಯಾಮಿಲಿ ಮುಲ್ಸೇರೋಂದಿತ್ತ ಗಮತ್ ಬಂದಿತ್ತ ಐತೆ ಖಾಲಿ ಅವ್ ಮೆಮೊರಿ ಮಾತ್ರ ಓಲಾ ಐತೆ ಮಾತಿರ್ಲ ಅಕ್ಕಲ್ಲ ಲೈಫ್ ಬಿಸಿ ಉಳ್ಳೇರು ಅದು ಪೂರ ತಿಕ್ಕೊಂದು ಪರ ಆಪುಜಿ ಲೈಫ್ ದುಂಬು ಎಂಕುಲು ಎಂಜಾಯ್ ಮಲ್ತಿನಾತು ಇತ್ತೆ ಅಂತೂ ಮಲ್ಪರೆ ಸಾಧ್ಯನೇ ಇಚ್ಚಿ ಕಂಡಾಪಟ್ಟೆ ಮುಳ್ಳು ಪೂರ ಉಂಡು ರಿವರ್ಸ್ ಗೇರ್ ನಡತೊಂದುಲೆ ಬೊಕ್ಕೇನ ಹೇರ್ ಸ್ಟೈಲ್ ತೂಲೆಗೆ ಒಟ್ರಾಶಿ ಆತು ಶೆಕೆ ತಡೆತುನರೆ ಆವಂದಿಜ್ಜಿ ಆ್ಯಕ್ಚುಲಿ ಒಂದು ವಿಂಟರ್ ಟೈಮ್ ಬೈಯರ್ದು ಬೊಕ್ಕ ತಂಪು ಕುಡಿತೆ ದೊಂಬುದು ಮಾತ್ರ ಒಂಚೂರು ಆಪುಜಿ ಸ್ಟ್ರಾಂಗ್ ಬಿಸಿಲು ನಮ್ಮ ಊರು ಹಾಗೆ ಅಲ್ಲ ಎಂಚೋಣ ಎಂಕಲ್ ದೊಡ್ಡನ ಇಲ್ಲು ಮಾಮನ ಇಲ್ಲು ಅಮ್ಮ ಪುಟ್ಟದ ಮಲ್ಲಾತಿ ನಂಚಿನ ಇಲ್ಲು ದುಂಬು ಪರ ಇಲ್ಲಿತ್ತು ನಲ್ಪ ಮಣ್ಣದ ಇಲ್ಲು 100 years ದಾದನ ಆದಿತ್ತು ಒಂದು ಹೊಸದು ಕಟ್ಟಿದ್ದೆ ಒಂದು 2 years or 3 years ದಾದನ ಆತಿ 2-3 years ಆಗ್ತಾವೆ ಜಾಸ್ತಿ ಆಗ್ತದೆ ಎಂಕುಲು ಕತಾರಕ್ಕೆ ಹೋಯ್ನಿ ಕನಿಷ್ಠ 4 years ಉಪ್ಪುನಾಗ 5 years ಆಗ್ತದೆ 5 years ಒಂದು ಪೇಪರ್
undu Dhadha comment section du comment bantu palle gottituna enku gottiji enna husband gottu comment me. What's this? Per parpuna cha parpuna uppu eng gottuji matra I don't know. Let me keep it back. Oh, first da andu rice malpuna touch palege. Oh Dhadha dear enke gottuji undu pura illadu undu This is like undu Dhadha ire gottunda yan waste body eng dala gottuji aw karatola ittinana undu Dhadha gottitunda palle undula undu tundu sari touchpav bale wait baba just kattida shape undu mara atta undu mara undula Dhadha an gottitunda comment section palle boka voik use apun palle aita ale undu moolu undale rice malpuna andu atta okay answered palle Dhadha undu comment bantu palle Dhadha an first da kara undate karana Dhadha na gottuchi. Look at this. Aik mucchala unda undu pura vasthul Dhadha eng gottundu andu panpunakulu dhoddamini comment section du comment maltudu palle Bokka maatheregla antu gottu puji so nikleg curiosity uppundu Dhadha andu nikleg maatheregla and next vlog ode explain manfe yan malpuji ee uncle malfere arida kende undu pura Dhadha andu are neatly explain mantidere so keep waiting for the next vlog. Oh, finally ಪೂಜೆ ಪೂರ ಬಾರಿ ನಿರ್ವಿಘ್ನವಾದ ನೆರವೇರಿಂಡು ಪನೋಲಿ ಇತ್ತೆ ನನಲ ಮಲ್ಲ ಕ್ಯೂ ಇತ್ತನು ನಾನೊಂಜಿ 6 ಜನಕುಲು ಇತ್ತೇರು ಬಟ್ ಯಾನಿತ್ತೆ ಲಾಸ್ಟ್ ಲೈನ್ ದ ಜನಕುಲೇನ್ ಮಾತ್ರ ವಿಡಿಯೋ ಮಲ್ತದೆ ಇದೆ ಮುಕುಲ್ ಮಾತ ಐತೆ ತೀರ್ಥ ಪ್ರಸಾದಗಂದು ಕ್ಯೂ ಟು ಒಂತದೇರು ಪೂಜೆ ಮಲ್ತದಾಯಿ ಬೊಕ್ಕ ಪೂಜೆದ ಕೆಲವು ಪೂವು ಅವು ಒಂದು ಪೂರ ದೆಪ್ಪೊಡತೆ ಸೊ ಅವೇನ್ ಪೂರ ದೆತ್ತೊಂದುಲ್ಲೇರು ಜನಕುಲ್ ಪೂರ ಪ್ರಸಾದ ದೆತ್ತೊಂದು ವರಿಯೇ Dhadha ಮಲ್ತೊಂದುಲ್ಲೇರು ಪಂಡ ವನಸಕ್ ಪೋಂದುಲ್ಲೇರು ಸೊ ಇತ್ತೆ ಯಾನ್ಲ ವನಸಕ್ ಬೈದೆ ಎನ್ನಲ ಲಾಸ್ಟ್ ಪೂರ ಜನಕುಲ್ನ ತೀರ್ಥ ಪ್ರಸಾದ ಪೂರ ದೆತ್ತೋನಿ ಬೊಕ್ಕ ಎಂಕುಲ್ ಇಲ್ಲದಕುಲ್ ಪೂರ ಪ್ರಸಾದ ದೆತ್ತೊಂದು ಇತ್ತೆ ಯಾನ್ ಆಂಟಿನಕುಲ್ ನೊಟ್ಟು ಪೂರ ವನಸಕ್ ಕುಲ್ದೆ ಸೊ ವನಸ್ದ ಪೂರ ವಿಡಿಯೋಲೆ ದೇಯ್ದಿಜಿ ಎಂಕ್ ಮಸ್ತ್ ಬಡಲ ಆವೊಂದಿತ್ತನು ಸೊ ಅಂಚಾದು ಚೂರು ಸ್ಟಾರ್ಟಿಂಗ್ ಪೂರ Dhadha ಪಾಡಿಯರು ಅಲ್ಲಿ ಸ್ಟಾರ್ಟಿಂಗ್ ಗೀತೆ ಪೂರ ಪಾಡ್ದಿತ್ತೀರಿ ಆಯ್ತು ವಿಡಿಯೋ ಖಾಲಿ ದೈತೆ ಪುಯ್ ಪಾಂಪುಡು ಓದು ಪಾಂಪು ಬಂದ Dhadha ಗೊತ್ತಲ್ಲ ಗೊತ್ತಿಜಿ ಒಂದು ಪಾಂಪ ಪೊಕ್ಕಡೆ ಪುಯ್ ಯಾನ್ ಪೂರ ನೆಟ್ಟೆ ಪೋತೆ ಬಾಲೆ ಅಣ್ಣ ಎಂಕ ವರ್ಡ್ಸ್ ಗೊತ್ತುಜಿ ಗೊತ್ತಾಂಡ ಐ ಡೋಂಟ್ ನೋ ವರ್ಡ್ಸ್ ಹಾಲಿಡೇಗೆ ಬರ್ಪುನತ ನಮ್ಮಕ್ಕ ವರ್ಡ್ಸ್ ಗೊತ್ತುಜಿ ಆತೆ ಡ್ಯಾಡ ಮೂಲೆಯಲ್ಲಿ 2 ದಿಂಚಿ ಮಲ್ಲಾದಿನತ ಕುಡ್ಲದಾರತ ಅಂಚಾರಿಗೆ ಪೂರ ವರ್ಡ್ಸ್ ಲ ಗೊತ್ತು ಪೋಯ್ ಚೂರು ನೆರಡೆ ತಿಕ್ಕಿನ ತನಿಷಿಗೆ ಕ್ಯಾಮ್ರಾ ಆಫ್ ಮಾಡ್ತೀನಿ ಒಂದು ಪಾಂಪತ Dhadhನ ಪನ್ನೀರ್ ನಂಬೋಡು ಲೆಟ್ಸ್ ಗೋ ತುಲ ತೋಟಡ್ ಒಂಜಿ ಗೂವೆಲ್ ಉಂಡು ಪಂಡೆತ ಎನ್ನಮ್ಮ ಉಂಡತ ಬಾಲೆ ಏತ್ತು ಮಲ್ಲ ಇತ್ತುಂಡಲ ಇಂಚಿ ಬರರೆ ಬುಟ್ ಪೂಜೆರ್ ಅವಳು ಗೂವೆಲ್ ಉಂಡು ಪೊಯರೇಜಿ ದಮೂಲುಂಡು ಗೂವೆಲ್ ಪೋಡಿಗೆ ಅರೆಗ್ ಪಾಪ ತೋಟದಂಚಿ ಪೋಚಿ ಗೂವೆಲ್ ಉಂಡು ನೋ ಬಾಬಾ ಅಲ್ಲೇ ಒಂದು ಕತ್ತಲೆಗೆ ಬತ್ತನ ಪುಲ್ಕ ನೀರು ತೋಚುಚಿ ಬಲೆ ಪೋಯ್ ಎಂಕಲ್ನ ತೋಟನ ತೋಚ್ಪಾರೆ ಎಂದು ಬತ್ತೀನಿ ರಿಸ್ಕಿ ಪ್ಲೇಸ್ ಅತೆ ರಿಸ್ಕಿ ದಾಲಚ್ಚಿ ಬಾಬಾ te panna mulpamini magarmach agaytu magarmach ಎಂಚ ಬರ್ಪುಂಡು magarmach ನೀರು ಇಡುಪುಜ ನೆಡಿಯರ ಕಾರ್ನರ್ ಬರ್ಸಾಗ ನೀರ್ ಜಿಂಜುಂಡ್ ಬಾಲೆ ಓಲ ಅವಳು ಅಲ್ಪ ಫುಲ್ ಕಾರ್ನರ್ ಅಲ್ಪ ಪೋದೆಂಕುಲ್ ಸಾರಿಗೊಬ್ಬೊಂದಿತ್ತ ತೋಟ ಈರ್ ಪಂಡರ್ ಫಸ್ಟ್ ಈರ್ ಪಂಡರ್ ಅಮ್ಮ ಮುಲ್ಪ ಬರಿಯರೇನು ಬಿಟ್ಟುದಿ ಅಕುಲ್ ಉಪ್ಪುನಾಗ ಪೋರೆ ಅಂಚಿ ಏರ್ ಬತ್ತಿಜಿನಲ್ಲ ಅಮ್ಮ ಒಂಜಿ ದೂರ ಅಂತಂದ್ಮೇರೆನ್ನ ಗೂವೆಲ್ದ ಅಲ್ಪ ಪೋಪ ಎಂಕುಲ್ ಅಂತ ಅದಾಯಂತ ಅರೆ ಪೋಡಿಗೆ ಬಾಲೆ ಅಮ್ಮನ ಅಕುಲ್ ಅಂಚೆನೇತಾ ಬೊಕ್ಕ ಅಲ್ಲ ಒಂದು ಬಾರೆ ನನಲ ಉಂಡು ಅತ ಬೇತೆ ಪೊಸಾತ ಗೊತ್ತುಜಿ ನೆಟ್ಟೊಂಜಿ ಕಾಯಿ ಬರೋಂದು ಇತ್ತಡು ಸ್ಪೈಡರ್ ವೆಬ್ ತುಳು ಅಂಚನ ಒಂದು ತೋಜೋಡು ನೆಟ್ಟೊಂಜಿ ಫ್ರೂಟ್ ಆಪುಂಡತೆ ಮಮ್ಮ
ಅವು ಡಿಯರ್ ಹೊಂಬಾಳೆ ಹೊಂಬಾಳೆ ಎತ್ತು ಹೊಂಬಾಳೆ ಎತ್ತದ ಆದವು ಒಂದು ಎಂಕಲ್ನ ಬ್ಯೂಟಿಫುಲ್ ಆಯ್ನ ತೋಟ ನೆಟ್ ತೆಂಗು ಬಾಳೆ ಅಡಿಕೆ ಬೇತೆದಾದ ಎಕ್ಸ್ಟ್ರಾ ಉಂಡಪ್ಪ ಹೆಂಗ್ ಗೊತ್ತು ಜೇಂಕ್ ಸದ್ಯ ಗೀತೆ ಪುನಃ ಗೊತ್ತುಪ್ಪುನು ಬೊಕ್ಕ ತೋಟಡ್ಲ ಒಂಜಿ ಸಾನ ಉಂಡು ನಿಕುಲೆ ಕಡ್ ತೂಯಾರು ಬಟ್ ಆಯ್ತು ಫ್ರಂಟ್ ವ್ಯೂ ತೂತು ಜರತೆ ತುಳೆತೆ ಮಾತ್ರ ದೂರ ಅರ್ದೆ ತುಳಾವೆ ಒಂದು ಮರದ ತುಂಡು ದಾಯ ಪಾಡ್ದಿನ ಪಂಡ ಬರ್ಸದ ಟೈಮಗ್ ಕ್ರಾಸ್ ಮಲ್ಪರೆ ಒಂದು ತೋಡ್ ಆಕ್ಚುಲಿ ಬರ್ಸದ ಟೈಮ್ ಮಾತ್ರ ನೀರುಪ್ಪುನು ತೋಟದ ಸುತ್ತ ಫುಲ್ ನೀರುಪ್ಪುಂಡು ಸದ್ಯಗಿತ್ತೆ ಮೀಟ್ ಮೈ ಫ್ಯಾಮಿಲಿ ಒಂದು ಏನ ಮಾಮಿ ಅಲ್ಪ ಕುಲ್ದಿನಾರೇನ ದೊಡ್ಡಮ್ಮ ಬೊಕ್ಕ ತನಿಷ್ ಪಾತ್ರ ಒಂದು ಪುನೇನ ಕಸಿನ್ ಡಾ ಲಾಸ್ಟ್ ಟೈಮ್ ಒಂಜಿ ವಿಡಿಯೋಡ್ ಏನ ಮಾಮನ್ ತುಚ್ಪಾಯ್ತೆ ಆರ್ ನಮ್ಮಗೆ ಬೊಕ್ಕ ಒಂದು ಏನ ಪಿರೋಂಜಿ ದೊಡ್ಡಮ್ಮ ನೆಕ್ಸ್ಟ್ ಬರ್ಪೇರು ತುಳೆ ಒಂದು ಪೂರ ಏನ ಅಮ್ಮನ ಫ್ಯಾಮಿಲಿ ಆವೆ ಸೊ ಮೇರು ಏನ ಪಿರೋಂಜಿ ದೊಡ್ಡಮ್ಮ ಬೊಕ್ಕ ಏನ ಮಾಮನ್ ತುಚ್ಪಾದಿತ್ತೈತೆ ಆರ್ನ ವೈಫ್ ಏನ ಪಿರೋಂಜಿ ಮಾಮಿ ಮೇರು A complete family vlog aditunu. This is my favorite vlog and panoli. Ite edur untidinare na cousin. Boka alpa lungi pardu blue shirt pardinarle na cousin. Boka arna parit untidinaye ena megge my own brother and auntie naklen pura thuyaru. So that's all for today. Ee video nikleg maatharegla ishta atunu enve piratiku ayna atu bega bokkonji posata ayna video do lots of love. Bye.